ನಮಸ್ಕಾರ ಫ್ರೆಂಡ್ಸ್, ಸಿನಿಮನ್ಪುಗ ಬ್ರೆಡ್ ಆಮ್ಲೆಟ್ನು ಬೇತೆ ರೀತಿಡ್ ಮಂತು ತೋಜ್ಪಾವುಂದುಲ್ಲೆ. ಬ್ರೆಡ್ ಆಮ್ಲೆಟ್ನು ಎಂಚ ಮನ್ಪುನಿ ಪಂದ್ ತೂಕನೆ ಬಲಿ. ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಒಂತೆ ಬೆಚ್ಚಾಯಿನ ಬಕೈಕ್ ಸಣ್ಣ 3 ದಿನ ಕ್ಯಾಪ್ಸಿಕಮ್ನು ಪಾಡೊನೋಡು. ಒಂಜಿ ಕ್ಯಾಪ್ಸಿಕಮ್ನು ದೆತ್ತೊಂದೆ. ಇತ್ತ ಸಣ್ಣ 3 ದಿನ ಒಂಜಿ ನೀರುಳ್ಳಿ, ಅಂಚನೆ ಒಂಜಿ ಟೊಮೆಟೊ ಸಣ್ಣ 3 ಒಂದಿನ. ನೆನ್ ಮಾತ ಪಾರ್ದೈನೆ ಒಂತೆ ಪೊರ್ತು ಇಂಚನೆ ಫ್ರೈ ಮಂತೊಂದುಪ್ಪೊಡು. ಇಂದು ಮಾತ ಸಾಫ್ಟ್ ಆವೋಡು ಆತ್ನೇಟ ಇಂಚನೆ ಫ್ರೈ ಮಂತೊಂದಿತ್ತಂಡಾಂಡ್. ಇತ್ತ ತುಲೆ ಸಾಫ್ಟ್ ಆವೊಂದು ಬೈದುಂಡು ನಾನಂದೇಕ ಮುಂಚಿದ ಪೊಡಿನು ಪಾಡೊನುಗ. 1 ಟೀ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಅಂಚನೆ ಅರ್ಧ ಟೀ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ, 1/4 ಟೀ ಸ್ಪೂನ್ ದಾತ್ ಗರಂ ಮಸಾಲ ಪೌಡರ್. ಮುಂಚಿದ ಪೊಡಿ ನಿಕ್ಲೆಗ್ ಖಾರಾಗ್ ಏತು ಬೋಡು ಪಂದ್ ತೂದು ಪಾಡೊನ್ಲಿ. ಇತ್ತ ಒಂತೆ ಉಪ್ಪು ಪಾಡೊನ್ಗ, ಉಪ್ಪು ರುಚಿಗೆ ಏತು ಬೋಡು ಪಂದ್ ತೂದು ಪಾಡೊನ್ಲಿ. ಇತ್ತ ಬಟಾಟೆನು ಪಾಡೊನುಗ, ಬಟಾಟೆ ಒಂಜಿದೆ ತೊಂದೆ ಅವೇನು ಬೇಯ್ಪದು ಮ್ಯಾಶ್ ಮಂತದು ಪಾಡೊಂದೆ. ಮಸಾಲದೊಟ್ಟಿಗೆ ಬಟಾಟೆನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡ್. ಈ ರೆಸಿಪಿನು ಒರ ಟ್ರೈ ಮಂತದು ತೂಲೆ ನಿಕ್ಲೆಗ್ಲ ಇಷ್ಟ ಆವು ಪಂದ್ ಯಾನೆನ್ನದೆ. ಪಿಜ್ಜಾ ಸಾಸ್ನು ಪಾಡೊಂದೆ ಅರ್ಧ ಟೀ ಸ್ಪೂನ್ ದಾತ್. ಇಂದುವೆ ತೂಲೆ ಪಿಜ್ಜಾ ಸಾಸ್ ಯಾನ್ ಪಾಡೊನ್ನ. ಒಂತೆ ಪೊರ್ತು ಇಂಚನೆ ಮಿಕ್ಸ್ ಮಂತೊಂಡಾಂಡ್. ಬೋಡಿತ್ತಿನ ಒಂತೆ ಕೊತ್ತಂಬರಿ ಸೊಪ್ಪುನು ಪಾಡೊನೊಲಿ. ಬ್ರೆಡ್ಗ್ ಬೋಡಿತ್ತಿನ ಮಸಾಲೆ ಇತ್ತೆ ರೆಡಿ ಆತುಂಡು. ನನ್ನ ಗ್ಯಾಸ್ನು ಆಫ್ ಮನ್ಪುಗ. ನನೆತ್ತೆ ಬ್ರೆಡ್ನು ಕಾಯ್ತೊನುಗ. ಒಂಜಿ 4 ಪೀಸ್ ಬ್ರೆಡ್ನು ದೆತೊಂದೆ. ಅವೇನು ಒಂತೆ ಪೊರ್ತು ಕಾಯ್ತೊನೋಡು ಇಂಚನೆ ತುಲೆ ಇಂಚನೆ ಒಂತೆ ಪೊರ್ತು ಕಾಯ್ತೊಂಡಾಂಡ್. ಇತ್ತ ಬ್ರೆಡ್ ಕಾಯ್ದುಂಡು ಅವೆನ್ ದೆತ್ತದು ಪ್ಲೇಟ್ಗ್ ಪಾಡೊನುಗ. ನಮ್ಮ ಕಾಯ್ತಿನ ಬ್ರೆಡ್ ಉಂಡತೆ ಐಕ್ ಸಾಸ್ನು ಪಾಡೊನೋಡು. ಪಿಜ್ಜಾ ಸಾಸ್ನು ಪಾಡೊಂದುಲ್ಲೆ ಕಡೆ ತೋಜ್ಪಾಯತೆ ಅವ್ವೆ. ಇತ್ತೆ ನಮ್ಮ ಮಂತ್ ದೀತಿನ ಬಟಾಟೆ ಮಸಾಲ ಉಂಡತೆ ಅವೇನು ಬ್ರೆಡ್ದ ಮಿತ್ ಪಾಡೊಂದುಲ್ಲೆ. ಪಿರೊಂಜಿ ಪೀಸ್ ಬ್ರೆಡ್ಗ್ಲ ಸಾಸ್ನು ಪಾಡೊಂದೆ. ಆ ಬ್ರೆಡ್ನ ಐತ ಮಿತ್ ಮುಚ್ಚೊಂದೆ. ಇತ್ತ ಒಂಜಿ ತೆತ್ತಿನ ಪುಡ ತೊನೋಡು ಐಕ್ ಒಂತೆ ಉಪ್ಪುನು ಪಾರ್ದು ಬೀಟ್ ಮಂತುಂಡಾಂಡ್. ಕಾವಲಿಗೆ ಒಂತೆ ಎಣ್ಣೆನು ಪಾಡೊಂದು ತೆತ್ತಿನ ಪಾಡೊಂಡಾಂಡ್. ಅವೇನು ಇಡೀ ಇಂಚನೆ ತುಲೆ ಮಾತ ಕಡೆಗ್ಲ ಸ್ಪ್ರೆಡ್ ಮಂತೊನೋಡು. ಐತ ಮಿತ್ ನಮ್ಮ ಎಕಡ್ ಮಂತ್ ದೀತತೆ ಬ್ರೆಡ್ನು ಅವೇನು ದೀವೊಂಡಾಂಡ್. ನಮ್ಮ ಫಸ್ಟೇ ಬ್ರೆಡ್ನು ರೆಡಿ ಮಂತ್ ದೀವೊಂಡ ಸುಲಭ ಆಪುಂಡು ಮನ್ಪೆರೆ. ಇತ್ತ ತುಲೆ ಒಂಜಿಂದು ಕಾಯ್ತು ದಾತುಂಡು. ಇತ್ತ ಈ ಬ್ರೆಡ್ನ್ ದೆತ್ತದು ಪ್ಲೇಟ್ಗ್ ಪಾಡೊಂದೀವೊಂದುಲ್ಲ. ಪಿರೊಂಜಿ ತೆತ್ತಿನ ಪುಡತ್ ಪಾಡೊಂದುಲ್ಲ. ಐಕ್ಲ ಒಂತೆ ಉಪ್ಪು ಪಾರ್ದು ಬೀಟ್ ಮಂತೊಂಡಾಂಡ್. ಕಾವಲಿಗೆ ಒಂತೆ ಎಣ್ಣೆನು ಪಾಡೊಂದು ಅವೆಲ್ಲ ಒಂಜಿ ಆಮ್ಲೆಟ್ ಮೈತೊನ್ಲಿ. ಇತ್ತ ಎಕಡ್ ಕಾಯ್ತು ದೀದಿತ್ತತೆ ಆ ಬ್ರೆಡ್ನು ಪಿರ ಮಗತುದು ಪಾಡೊನೋಡು. ಬರೀನು ಮಾತ ಬ್ರೆಡ್ದ ಮಿತ್ ಇಂಚನೆ ಫೋಲ್ಡ್ ಮಂತೊಂಡಾಂಡ್. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆವು ಪಂದ್ ಯಾನೆನ್ನದೆ. ಇತ್ತ ತುಲೆ ಒಂಜಿ ಬ್ರೆಡ್ ಆಮ್ಲೆಟ್ ರೆಡಿ ಆತುಂಡು. ಪಿರೊಂಜಿ ಬ್ರೆಡ್ ಆಮ್ಲೆಟ್ನು ಮಂತ್ ತೋಜ್ಪಾವೊಂದುಲ್ಲೆ. ಒಂಜಿ ತೆತ್ತಿದ ಆಮ್ಲೆಟ್ನು ಮೈತೊಂದೆ ಅವೆನಿಡಿ ಇಂಚನೆ ಸ್ಪ್ರೆಡ್ ಮಂತೊನೋಡು. ನಮ್ಮ ಎಕಡ್ ಬಟಾಟೆನು ಪಾರ್ದೀವೊಂದೆತೆ ಬ್ರೆಡ್ನು ಅವೇನು ದೀವೊಂಡಾಂಡ್. ದೀದೈತ ಬರೀನು ಮಾತ ಮಡಿತೊನೋಡು. ತೆತ್ತಿದ ಆಮ್ಲೆಟ್ ಪಾಡ್ನಾಗ ತೆಲ್ಪುಡು ಪಾಡೊನೋಡು. ಇಜಣ ಬರೀನು ಮಡಿಪೆರೆ ಬಂಗಾಪುಂಡು. ಪಿರೊಂಜಿ ತೆತ್ತಿದ ಆಮ್ಲೆಟ್ ಪಾರ್ದು ಫಸ್ಟ್ಗ್ ನಮ್ಮ ಮಂತ್ ದಿತ್ತತೆ ಬ್ರೆಡ್ನು ಅವೇನು ಐತ ಮಿತ್ ದೀವೊನೋಡು. ತುಲೆ ತೆತ್ತಿದ ಆಮ್ಲೆಟ್ ಮೈತಿನ ಬಕವು ಮಸ್ತ್ ತೆಲ್ಪುಡು ಬರೋಡು ಇಂಚನೆ ಬುಡ್ಪಾವೊಂಡಾಂಡ್. ಇತ್ತ ನಮ್ಮ ಕಾಯ್ತು ದೀತತೆ ಬ್ರೆಡ್ ಅವೇನು ಮಗತುದು ಐತ ಮಿತ್ ದೀವೊನೋಡು. ಬರೀನು ಮಾತ ಫೋಲ್ಡ್ ಮಂತೊಂಡಾಂಡ್. ಒಂತೊಂತೆ ಎಣ್ಣೆ ಪಾರ್ದು ಇಂಚನೆ ಕಾಯ್ತೊಂಡಾಂಡ್. ಇತ್ತ ತೂಲೆ ಬ್ರೆಡ್ ಆಮ್ಲೆಟ್ ರೆಡಿ ಆತುಂಡು. ಎಂಚೊಂಡು ಪಂದ್ ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ. ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.